ಆಟದ ಬಗ್ಗೆ ದಯಣ್ಣ ಪಾತ್ರಣ್ಣ ಬಗ್ಗೆ ಏರ್ಲ ಪಾತ್ರ ಇಡೊಂದಿಚ್ಚಿ ಅವು ಪೂರ ಮಾಹಿತಿಲ್ಲ ನಮಗೆ ತಿಕ್ಕು ನಿಂಕುಲ್ ಪಾತ್ರಣ್ಣ ತಪ್ಪಾಪುಂಡವು ಈ ಕಾರ್ಯಕ್ರಮಡು ಸತೀಶ್ ಅಣ್ಣ ಬಂಡೇರು ಏನನ್ನ ಮಸ್ತ್ ಮಿತ್ತಿದೀರು ನಿಜವಾದ ತುಂಬಿದ ಕೂಡ ತುಡುಕುಲಿಲ್ಲ ನಾನು ಬಂತೇರು ಅವು ಸತೀಶ್ ಅಣ್ಣ ನಮ್ಮ ರಂಗಭೂಮಿ ಅದನ್ನ ಮಲ್ತಿತ್ತಂಡ ಸಿನಿಮಾ ರಂಗಡ್ ಮಲ್ತಿತ್ತಂಡ ಈಗ ಒಂಜಿಂಜಿ ನಾಟಕಗಾವಡು ಸಿನಿಮಾಗಾವಡು ಒರಿ ಕಾರಣಕರ್ತರು ಪೇರು ಈ ಸಲ ನೀವು ಕೇಂದು ಪರ್ ಶೋಧುತ ಗುಳಿಗೆ ಬಂಪುನ ನಾಟಕ ಮಲ್ದೆ ಒಂದು ಚಾರಿತ್ರಿಕ ದಾಖಲೆದಂಚಿ ಪಜ್ಜೆ ಪಾಡೊಂದುಂಡು ಅವು ಎನ್ನ ದಾಖಲೆ ಅವಡು ಏರ್ನ ದಾಖಲೆ ಅವಡು ಒಂದು ಬೇತನೆ ರೀತಿದ ಒಂದು ಸಂಚಲನ ಉಂಟು ಮಾಡ್ತೇನೆ ಐಕ್ ಮಲ್ಲ ಕಾರಣ ಸತೀಶ್ ಅಣ್ಣನ ಪದ ನಾಟಕದ ಅದ್ಭುತವಾದ ಬಂತೇರು ದಿನಾಲ ನಾಟಕ ಪ್ರೇಮಿಲಾಗಲ ಸತೀಶ್ ಅಣ್ಣನ ಒಂಜಿ ಸೊರನ್ ಕೇಂದ್ರ ಅಂಚಿನ ಅವಕಾಶ ಈ ನಾಟಕ ಕೊಡು ತಿಕ್ಕದುಂಡು ಆಗಸ್ಟ್ 27 ಮೂಲು ರವೀಂದ್ರ ಕಲಾಕ್ಷೇತ್ರ ಮೂಜಿ ಪ್ರದರ್ಶನ ನಡಪರುಂಡು ಕಾಂಡೆ ಮಧ್ಯಾಹ್ನ ಬೈಯಾಗ ಅನಿತಕ್ಕೇನು ರಂಗಭೂಮಿ ಸಿನಿಮಾ ರಂಗ ತುಳು ಸಂಸ್ಕೃತಿ ಆಚಾರ ವಿಚಾರ ನೆತ್ತ ಬಗ್ಗೆ ಸಂಪೂರ್ಣವಾದ ನಮ್ಮ ತರ ತಗ್ಗಾದು ಅವನ ಏಪಲ್ಲ ಮರಪಂದೆ ಆಚರಿತೊಂದು ಬರ್ಕ ಒಂದು ಪನೊಂದು ಎಂಕಿ ಇತ್ತಿತ್ತು ಮಲ್ಲ ಗಣ್ಯರು ಕುಲ್ದಿನ ವೇದಿಕೆಡು ಅರ್ನ ಒಟ್ಟಿಗೆ ಅಶೋಕಣ್ಣನ ಒಟ್ಟಿಗೆ ಪೂರ ಸನ್ಮಾನ ಮಾಡ್ತಾರೆ ಐಕೆ ಅನ್ ಚಿರುಣಿ ಆದುಲ್ಲ ರಂಗಭೂಮಿಡೆ ನಲ್ಲಾತ ಸೇವೆ ಮಲ್ಪನ ಭರವಸೆನ ನಿಕ್ಲೆಗೆ ಕೊರೊಂದು ಎನ್ನ 2 ಪಾತ್ರ ನಮಗೆ ಸೊಲ್ಮರ್